ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಸಂಡೇ ಇನಿ ನಾನು ಟೆಂಪಲ್ಗೆ ಪಿದಾರ್ದೆ ಒಂಡ ಮಸ್ತ್ ದಿನಾದಿತ್ತು ನಾನು ಟೆಂಪಲ್ಗೆ ಪೋಂದೆಲ್ಲ ಬೊಕ ಇನಿ ನವರಾತ್ರಿ ಸ್ಟಾರ್ಟ್ ಲತ್ತ ಇನಿ ಸಂಡೇ ಲತ ಅಂಚ ಟೆಂಪಲ್ಗೆ ಪೋಯಿಂದು ಪಿದಾರ್ದೆ. ಒಂದು ಟೆಂಪಲ್ಗೆ ಅಮ್ಮ ಎಲ್ಲ ಬರ್ಪುನೇಟಿತ್ತೇರು ಅಂಡ್ ಅಮ್ಮಗೆ ಬೇಲೆಗೆ ಫೋನ್ ಬರ್ತನೆ ಅಂಚ ಬೇಲೆಗೆ ಪೋಯಿರು ಆರೊಂಜಿ ದೇವಸ್ಥಾನದ ಬೇಲೆ ಪೋಪೇರು ಅಂಚ ಅಡೆಗೆ ಪೋಯಿರು ಅಂಚ ಎಂಕ್ ಇಂಬೆ ಉಲ್ಲೆ ಜೊತೆಗೆ ಒಟ್ಟಿಗೆ ಹಿಮೆನೊಟ್ಟಿಗೆ ಪೋಪುನಿ ಒವು ಟೆಂಪಲ್ಗೆ ಪೋಪುನಿ ಧ್ಯಾನ ಬೋದು ಬೊಕ್ಕ ತೋಪವೆ ನಿಕ್ಲೆ ಯಾನಿ ನಂದಾವರ ಟೆಂಪಲ್ಗೆ ಬೈದೆ ನಿಖಿಲ್ಲ ಬತ್ತಿಪ್ಪರ್ ಮಸ್ತ್ ಸಲ ಯಾನ್ಲ ಮಸ್ತ್ ಸಲ ಬೈದೆ ಇಡೆಗೆ ಇನ್ನಿಲ್ಲ ಇಡೆಗೆ ಬರ್ಕಾನು ಇಡೆಗೆ ಬೈದೆ. ನವರಾತ್ರಿಗೆ ಮುಲ್ಪ ಒರ್ಮ ದಿನದ ಪೂಜೆಲ ಉಂಡು ಬೊಕ ಅನ್ನ ಸಂತರ್ಪಣೆಲ ಉಂಡು ಮಧ್ಯಾಹ್ನ. ಉಂದು ತೂಲೆ ಒಂದು ನೇತ್ರಾವತಿ ಸುದೆ ನೆಟೆ ಮಸ್ತ್ ಜನ ಇತ್ತೆರಿನಿ ರಶ್ ಇತ್ತೆರ್ ದೇವಸ್ಥಾನಡ್ ಪಂಡೇನಿ ನವರಾತ್ರಿ ಸ್ಟಾರ್ಟ್ ಆತ ಅಂಚ ಬೊಕ ಪಿಂಡ ಬುಡ್ರೆ ಮಾತ ಬರ್ಪೇರಿ ಸೈತಿನಕಲ್ನ ಮಾತ ಬೊಕ ಕಲಶ ಮೀಯರೆ ಎತ್ತನ ಮಾತ ಬರ್ಪೇರಿ ಇಡೆಗ್ ಮೀದ್ ಪೋಪೇರಿ ಸುದೇಟ್ ಅಂಚ ಮಸ್ತ್ ಜನ ಇತ್ತೆರ್ ಮಾತ್ರೇನಿ ರಶ್ ಇತ್ತನ್. ತೂಲೆ ಈ ಪ್ಲೇಸ್ಗ್ ಬತ್ತುದು ಉಂತುಂಡ ಒಂತೆ ಖುಷಿ ಆಪುಂಡು ಮನಸ್ಸ್ಗ್ ತೂಯೆರ್ನೆ ಶೋಕು ಅವು ತೂಲೆ ಅವು ರೈಲ್ವೆ ಟ್ರ್ಯಾಕ್ ತೋಜೊಂದಿಪ್ಪುನಿ ಅಲ್ಪ ಬೊಕ ಇಂಚಿಡ್ ರಡ್ಡ್ ಬ್ರಿಡ್ಜ್ ಉಂಡು ಒಂಜಿ ಓಲ್ಡ್ ಬ್ರಿಡ್ಜ್ ಮಸ್ತ್ ಓಲ್ಡ್ ಅವು ಬೊಕ ಒಂಜಿ ನ್ಯೂ ಬ್ರಿಡ್ಜ್. ಉಂದು ತಿರ್ತ್ ತೂಲೆ ಪಿಂಡ ಮಾತ ಬುಡೊಂದುಲ್ಲೆರ್ ಅಂಚ ಎಂಕುಲು ತಿರ್ತ್ ಮುಟ್ಟ ಪೋಯಿಜ ಮಿತ್ತೆ ಇತ್ತ ಬೊಕ ಅಪ್ಪದ ಪೂಜೆ ಮನ್ಪಾಯ ಎಂಕುಲು. ಏರೆಗ್ ಮಾತ ನಂದಾವರದ ಅಪ್ಪ ಪಂಡ ಮಸ್ತ್ ಇಷ್ಟ ಪನ್ಲೆ ಎಂಕಂತೂ ಮಸ್ತ್ ಪಂಡ ಮಸ್ತ್ ಫೇವ್ರೆಟ್ ಎನ್ನ. ಬೊಕ ಅಮ್ಮ ಬೇಲೆರ್ದ್ ಬನ್ನಗ ಮ್ಯಾಗಿ ಕೊನ ತಿತ್ತೇರು ಬಯ್ಯದ ಚಾಗೆ ಯಾನ್ ಮ್ಯಾಗಿ ಮಂತೊಂದುಲ್ಲೆ ಎಂಕಲ್ನ ಗ್ಯಾಸ್ ಖಾಲಿ ಆತುಂಡು ಅಂಚ ದಿಕ್ಕೆಳ್ಳು ಮಂತೊಂದುಲ್ಲೆನ್ ಗ್ಯಾಸ್ ಆರ್ಡ್ರ್ ಮನ್ಪೊಡು ಬುಕ್ ಮನ್ಪೊಡು ನನ. ಯಾನ್ ಏಪಲ ಮ್ಯಾಗಿ ಮನ್ಪುನಗ ಅವು ಮ್ಯಾಗಿ ಫಸ್ಟ್ ನೂಡಲ್ಸ್ ಒಂತೆ ಬಾಯ್ಲ್ ಆದ್ ಬೊಕ ಯಾನ್ ಐತ ಮಸಾಲ ಪಾಡ್ನಿ ಇನಿ ಮಾತ್ರ ಒಟ್ಟಿಗೆ ಪಾರ್ದ್ ಮಂತೊಂದುಲ್ಲೆ. ಎಂಚ ಮಂತುಂಡಲ ಒಂಜೆ ಆಂಡ ಯಾನ್ ಇನಿ ಅಂಚ ಡಿಫ್ರೆಂಟ್ ಆದ್ ಮಂತೊಂದುಲ್ಲೆ. ಅಂಚ ಚಾಗ್ ಒಂಜಿ ಖುಷಿ ಆಪುಂಡು ಬೇಗಡ ಒಂಜಿ ಅರ್ಜೆಂಟ್ ಗಾನಗ ಆಪುಂಡು ಬೇಗಡ ಆಪುಂಡತ ಒಂಜಿ 2 ನಿಮಿಷಡ್ ಆಪುಂಡತ ಉಂದು ಮನ್ಪರೆ ಅಂಚ ಖುಷಿ ಆಪುಂಡು. ಏರ್ನ ಇಲ್ಲಡ್ ಪೂರ ಈ ಸುಗಂಧಿ ಪೂ ಉಂಡು ಪಲ್ಲೆ ಎಂಕಲ್ನ ಇಲ್ಲಡ್ಲ ಉಂಡು ಎಂಕಲ್ನ ಇಲ್ಲಡ್ ರಡ್ಡ್ ನಮುನಿದ ಸುಗಂಧಿ ಪೂ ಉಂಡು. ಒಂಜಿ ಉಂದು ನಾರ್ಮಲ್ ವೈಟ್ ಕಲರ್ ಬೊಕೊಂಜಿ ಯೆಲ್ಲೋ ಕಲರ್ದ ಉಂಡು ಅವು ನಿಕಲ್ನ ಇಲ್ಲಲ್ ಉಂಡ ಇಜ್ಜ ಎಂಕ್ ಗೊತ್ತುಜಿ ತೂಪವ್ಯಾನ್ ನಿಕ್ಲೆಗ್. ತೂಲೆ ಉಂದುವೆ ಅವು ಯೆಲ್ಲೋ ಕಲರ್ದ ಸುಗಂಧಿ ಐಟ್ ದಾದನ ಕುಲ್ದುಂಡು ಒಂಜಿ ಚಿಟ್ಟೆದ ಲಕ ಆಯ್ನ್ ತೂನಗನೆ ಪೋಡಿಗೆ ಆಪುಂಡು ಒಂಥರ ಪುರಿತ ಲಕ ಉಂಡವು ತೂಯರೆ. ಗೈಸ್ ಉಂದು ಎಂಕಲ್ನನೆ ಇಲ್ಲ್ ಉಂದೆನ್ ಕಟ್ಟೆರೆ ಸ್ಟಾರ್ಟ್ ಮಂತುದು ಸುಮಾರ್ ಟೈಮ್ ಆಂಡ್ ಪಂಡ ವರ್ಷನೆ ಆಂಡ್ ಇನಿ ಮುಟ್ಟ ಎತ್ತುದುಜಿ ಎಂಕ್ಲೆಗ್ ನೆನ್ ಕಂಪ್ಲೀಟ್ ಮನ್ಪೆರೆ. ಇನಾತ್ ಬೇಗ ಕಂಪ್ಲೀಟ್ ಆವಡುಂದು ಬೇಡೊಂದುಲ್ಲೆ ದೇವೆರ್ಡ. ಗೈಸ್ ಉಂದೊಂಜಿ ಪೂ ತೂಲೆಗೆ ಏತ್ ಶೋಕುಂಡು ಉಂದು ಎನ್ನಾನೆ ಅಪ್ಪ ಕೊನತ ನಡ್ತೀನಿ ದೈ ಮಾತ್ರ ಫುಲ್ಲ್ ಮುಳ್ಳು ಮುಳ್ಳು ಮಸ್ತ್ ಕೈಪಾಡೆರೆ ಆಪುಜಿ ದೈಕ್ ಅಂಚ ಆಂಡ ಐತ ಪೂ ತೂಲೆಗೆ ಆ ಗ್ರೀನ್ ಈರೇಕ ಆರೆಂಜ್ ಪೂ ಏತ್ ಶೋಕ್ ತೋಜುಂಡು. ಪಂಡ ಒಂಥರ ರೆಡ್ ಲತ್ತ ಆರೆಂಜ್ ಲತ್ತ ಆ ಟೈಪ್ ಮಸ್ತ್ ಶೋಕುಂಡು ಐತ ಕಲರ್ ತೂಯೆರೆ ಆಂಡ ಐತ ದೈ ಫುಲ್ಲ್ ಮುಳ್ಳು. ತೂಲೆ ಐತ ದೈ ಇಂಚೊಂಡು ತೂಯರೆ ತೂಲೆ ಅವಲು ಮುಳ್ಳು ಮುಳ್ಳು ಅಂಚನೆ ಫುಲ್ಲ್ ದೈ ಫುಲ್ಲ್ ಅಂಚನೆ ಇಪ್ಪುಂಡು ಮುಳ್ಳೆ. ಓಕೆ ಗೈಸ್, ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು ನಿಕ್ಲ ಮಾತೆರ್ನಲ ಸಪೋರ್ಟ್ಗ್.